ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ಒಂಜಿ 1.5 kg ದಾತು 1.5 kg ಪಂಡ 16 ಪ್ಲೇಟ್ ಆಪುಂಡು. ಆರ್ಡ್ರ್ ಉಂಡು 10 ಪಾರ್ಸೆಲ್ ಬಿರಿಯಾನಿ ನೆಕ್ ಮನ್ಪುನ ವಿಧಾನ ತುಕ ನೆಕ್ 1/4 kg ದಾತು ಕ್ಯಾಶು ಬಕ್ಕ ಬೆಳ್ಳುಳ್ಳಿ ಶುಂಠಿ ನೀರುಳ್ಳಿ ಪುದೀನ ಒಂಜಿ ಗಟ್ಟು ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಒಂತೆ ಪಾಡ್ದು ಫ್ರೈ ಮಂತಿತ್ತೀನಿ ಎಣ್ಣೆ ಪಾಡಿದ್ದು ನಾವು ಮಿಕ್ಸಿ ಪಾಡ್ತೀನಿ ಅಂತ ನೀರು ಪಾಡ್ದು ಮಿಕ್ಸಿ ಗ್ರೈಂಡ್ ಮಾಡ್ಕೋಗ ನಮ್ಮ ಇತ್ತೆ ಈತ ನೈಸ್ ಆಂಡು ಮಸಾಲೆ ನನ್ನ ಮನ್ಪುನ ವಿಧಾನ ತೋರಿಸ್ಕೋವೆ. ಒಂಜರ ಕೆಜಿ ಕೋರಿ ಪಾಡ್ದು ನೀರುಳ್ಳಿ 4 ಗಂಟೆ ಫ್ರೈ ಮಾಡ್ತಾರೆ. ಟೊಮೆಟೊ ಪಾಡ್ದು ಫ್ರೈ ಮಾಡ್ಕೊಡು. ಫ್ರೈ ಮಾಡ್ಕೊಂಡು ಬೇರೆ ಆಯಿತು. ಫ್ರೈ ಒಂದು ಈ ಕೋರಿನಿಗೆ ಪಾಡು ಪಾಡ್ದು ಇಟ್ಲ ಬೇಯ್ದು ಇವು ಯಾಕಂದರೆ ಬೇಯಿನಾಗ ತುಪ್ಪ ಅಂತ ಪಾಡು ಎಡ್ಡ ಒಂಜರ ಕೆಜಿ ರೈಸ್ ಪಾಡ್ದು ನೀರು ಮೈತಿ ಈಗ 10 ನಿಮಿಷ ನೀರು ಪಾಡ್ದು 10 ನಿಮಿಷ ನೀರು ಪಾಡ್ದು ಕಡಿದ ಮಸಾಲೆನ ಅಗಿ ಪಾಡ್ಗ ಪಾಡ್ದು ತಿರುಗಾಗ ತೂಲೆ ಬಿರಿಯಾನಿ ಹೆಂಚಾಮ್ ತೂಲೆತ್ತೆ ಇಂಜಿ ಕಪ್ಪು ಮೊಸರು ಪಾಡ್ಗ ಆಯ್ಕೊಂಡೆ ಇಂಜಿ 2 ಚಮಚ ಆಗುತ್ತೆ ಗರಂ ಮಸಾಲೆ ಪಾಡ್ಗ ಟೇಸ್ಟ್ ಚೂರು ಸಕ್ಕರೆ ಆಗ ಚೂರು ಟೇಸ್ಟ್ ಮಾತ್ರ. ದಪ್ಪ ಗ್ರೇಯೋಡು ನೀರಲ್ಲಿ ಸರಿ ಬೇಯೋಡು ಗ್ಯಾಸ್ ಮೆಲ್ಲದು ಹುಡುಕ ಸ್ಲೋ ಬೇಯ್ತಾನೆ ತಗೊಂಡು ರೆಡಿ ಆಗಲಿ. ಚಿಕನ್ ಬಿರಿಯಾನಿ ಮಸಾಲ ರೆಡಿ ಆಗಲಿ. ನಾನು ಚಿಕನ್ ರೈಸ್ ಮಾಡ್ಬೇಕು. ನೀಡ್ದಿಕ್ಕ ಬಿರಿಯಾನಿ ರೈಸ್ ಮಾಡ್ತಾರೆ. ನೀಡ್ದಿಕ್ಕ ಕ್ಯಾಶೋಲ ఒక ద్రాక్ష పాడగా బిర్యానీ సొప్పు ఇల్లు రాతున్నా గంధ సలాని పెరనికి బిర్యానీ పాడగా ನೀರಿಗೆ ಒಂದು ಉಪ್ಪು ಅಡ್ಗ ಅರಿ ಟೇಸ್ಟ್ ವಾಸನೆ ಬೇಯಿನಾಗ ಉಪ್ಪು ಚಕ್ಕೆ ಒಂದು ಲವಂಗ ಅಡ್ಗ ಕೊತ್ತಂಬರಿ ನೀರಿತ್ತೆ ಅರಿ ಪಾಡ್ದೆ ಬೇಯೊಂದು ಪನ್ಪತ್ತೆ ಅರಿ ಪಾಡ್ಯ ಹಾಯ್ ತುಪ್ಪ ಪಾಡು ಅಡಿಕೆ ಪನ್ಯಾರ ರೆಡ್ ಕಲರ್ ಹೊಡ್ಗ ದಮ್ಮು ಕೊರ್ರ ದೀಕೊಂಡೇನೆ ದಮ್ಮು ಕೊರ್ಕ 10 ನಿಮಿಷ ಇದು ನೀರಲ್ಲಿ ಫ್ರೈ ಮಾಡ್ತದೆ. ಬಿರಿಯಾನಿ ರೈಸ್ ಮಿತ್ತು ಪಾಡು ನಾನು ಪಾಡ್ದೆ ರೈಸ್ ಆಂಡೆ ತಿರ್ಗಾಗ ಕಂಚಾಂತುಕ ಬಿರಿಯಾನಿ ರೈಸ್ ಕಂಚಾಂತುಕಿತ್ತೆ ಎಲ್ಲ ತಿರ್ಗಾಡು ಈ ಪೊಡಿ ಹಾಕೊಂಡು ರೈಸ್ ನಿಕ್ಲೋ ರಿಂಜ ಮಂತೂಲೆ ರೈಸ್ಲ ಚಿಕನ್ ಗ್ರೇವಿಲ ಮಸಾಲೆ ಎಲ್ಲ ನಿಕ್ಲೊಂದು ಮಂತೂಲೆ ಎಂಕ್ಲ ಪನ್ಲೆ ಎಂಚಂದು ಎಡ್ಡದು ನಂದು ಮಲ್ತದು ಕಮೆಂಟ್ ಮಾಡ್ಪ್ಲೆ.